ನಮಸ್ಕಾರ ಫ್ರೆಂಡ್ಸ್. ನಮ್ಮ ತುಳುನಾಡು ವಿಶೇಷ ದಿನ ತಾನಿ ಮಲ್ಪುನಂಚಿನ ಒಂಜಿ ಕೈಪು ಮಣೋಳಿ ಕಡ್ಲೆ. ಅಂಚಿನ ರುಚಿಯಾದ ಉಪ್ಪುನಂಚಿನ ಮಣೋಳಿ ಕಡ್ಲೆನು ಮಲ್ಪುನೆಂಚ ಅನ್ಪಣದು ಇನಿತ ವಿಡಿಯೋ ತೂಕ ರೆಸಿಪಿ ತೂವೋಡ್ ದುಂಬು ನಿಕುಲು ಚಾನಲ್ಗೆ ಪೊಸತ್ತಾಂಡ ತಿರ್ತಡು ಸಬ್ಸ್ಕ್ರೈಬ್ ಬಟನ್ ಓತದು ಧನ್ವಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಹೊಸ ವಿಡಿಯೋ ತೂದು ನಿಕುಲ್ಲ ಟ್ರೈ ಮಲ್ಪ್ಲೆ. ಇತ್ತೆ ನಮ್ಮ ತುಳುನಾಡದ ಶೈಲಿಡು ಮಣೋಳಿ ಕಡ್ಲೆ ನಾಜಾವ್ ನೆಂಚ ಅಂತೂಕ ಬಲೆ ತುರುಟು ಮಣೋಳಿನ ನೀರಿಡು ಶೋಕಡು ದೆಕ್ಕದು ಮೂರ್ದು ದೀಕ ಮೂರ್ರೇಗ ಒಂದೆತ್ತ ಕಡೆಯಿಂದ ಕೊಡೆಯಿಂದ ಕಟ್ ಮಲ್ತದು 4 ಭಾಗ ಮಲ್ಪುಗ ಮೂರ್ನಗ ಮಣೋಳಿ ಮೀನ್ ಉಳ್ಳಾಯ್ಡ್ ಕೆಂಪು ಅಥವಾ ಆರೆಂಜ್ ಕಲರ್ ಪೂರ ಆದಿತ್ತಂಡ ಅಂಚಿನ ಮಣೋಳಿ ಯೂಸ್ ಮಲ್ಪೊಡ್ಚಿ. ಯಾನ್ ಅರ್ಧ ಕೆಜಿ ಮಣೋಳಿ ದೊಟ್ಟುಗು ಒಂಜರೆ ಕಿಂಜ ಕಪ್ ಕಡ್ಲೆ ದಿತ್ತೊಂದೆ ಕಡ್ಲೆನು ರಾತ್ರಿ ಇಡೀ ನೀರಿಡು ನನೆತದೀತೆ. ಇತ್ತೆ ನನೆದಿನ ಕಡ್ಲೆ ಮಣೋಳಿನ ಕುಕ್ಕರ್ಡ್ ಪಾಡ್ದು 2 ಚಮಚ ಉಪ್ಪು ಪಾಡ್ದು ಐಕ್ ಮಿತ್ತು ಬನ್ನ ಮುಟ್ಟ ನೀರು ಪಾಡ್ದು ಬೆಯ್ಯರದಿಕ್ಕ ಒಂದಕ್ಕೆ 3 ವಿಸಲ್ ಬರಡು ಕಡ್ಲೆ ಮಣೋಳಿ ಬೆಯ್ಯೊಂದುಪ್ಪನಾಗ ನಮ್ಮ ಮಸಾಲ ರೆಡಿ ಮಲ್ತೊನ್ಗ. ಮಸಾಲಗು ಒಂಜಿ 15 ಉದ್ದ ಆತದ ಬ್ಯಾಡ್ಗಿ ಮುಂಚಿ ಒಂಜಿ ಮಲ್ಲ ಚಮಚ ಪೊದ್ದಿನಂಚಿನ ಕೊತ್ತಂಬರಿ, 1/4 ಮಲ್ಲ ಚಮಚ ಪೊದ್ದಿನಂಚಿನ ಜೀರಿಗೆ, ಒಂಜಿ ತುಂಡು ಬೆಲ್ಲ, ಒಂಜಿ ತುಂಡು ಮಲ್ದಿನ ನೀರುಳ್ಳಿ, ನಾಜಿ ಬೆಳ್ಳುಳ್ಳಿ ದಾರಿ ಉಂದೇನು ಮಾತ ಒಂಚೂರು ನೀರು ಪಾಡ್ದು ಮಿಕ್ಸಿಡ್ ಸಣ್ಣ ಕಡೆಗ ಮಸಾಲಗು ಒಂಜಿ 1/4 ಕಿಂಜ ಚಮಚ ಮಂಜೋಲ್ ಪಾಡ್ಗ ಸಣ್ಣ ಆತಿನ ಮಸಾಲಗು ನನ ಒಂಜಿ ಗಡಿ ಪಿರೇದಿನ ತಾರಾಯಿ 1/4 ಚಮಚ ಉಪ್ಪು ಪಾಡ್ದು ಒಂಜಿ 2 ಸುತ್ತು ತಿರುಗಾಗ ಮಸಾಲ ಇತ್ತೆ ರೆಡಿ ಆತಿನ ನನ ಒಗ್ಗರಣೆ ದಿಕ್ಕ ಬಣಲಿಗು ಒಂಜಿ ಮಲ್ಲ ಚಮಚದಾತು ಎಣ್ಣೆ ಪಾಡ್ಗ ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ಅರ್ಧ ಚಮಚದಾತು ಸಾಸಿಮಿ ಪಾಡ್ಗ ಸಾಸಿಮಿ ಪುಡ ಒಂದು ಬನ್ನಾಗ ಒಂಜಿ ಉದ್ದ 3 ದಿನಂಚಿನ ನೀರುಳ್ಳಿನ ಒಂದೆಕ್ ಪಾಡ್ಲೆ ನೀರುಳ್ಳಿ ಶೋಕುಡು ಕಾಯಡು ಅದಗದಾಗ ಚಮಚ ಪಾಡ್ದು ತಿರ್ಗಾ ಒಂದು ಉಪ್ಪುಲೆ ಒಂದೆಕ್ ಒಂಜಿ 7 ಇರೆ ಬೇವ್ರೆ ಪಾಡ್ಲೆ ನೀರುಳ್ಳಿ ಕಾಯ್ದಾಯ್ ಬೊಕ್ಕ ಒಂದೆಕ್ ನಮ್ಮ ಕಡೆದೀತಿನಂಚಿನ ಅರೆಪು ಪಾಡ್ಗ ಅರೆಪುದ ಪಜ್ಜಿ ವಾಸನೆ ಪೋನ ಮುಟ್ಟ ಒಂದಿನ ಕಾಯ ಆವಡು ಪಂಡ ಒಂಜಿ 4-5 ನಿಮಿಷ ದತ್ತನೋಡು ಒಂದಕ್ಕೆ ನನ್ನ ಬೈದಿನಂಚಿನ ಕಡ್ಲೆ ಮಣೋಳಿ ಪಾಡ್ದು ಮಿಕ್ಸ್ ಮಲ್ಪುಗ ಅಂಚನೆ ಒಂಜಿ 1/4 ಲೋಟದಾತು ನೀರನ್ಲ ಪಾಡ್ಗ ಮಿಕ್ಸ್ ಮಲ್ತಾಯ್ ಬೊಕ್ಕ ಒಂಜಿ 5 ನಿಮಿಷ ಬೆಯ್ಯಡು. ಇತ್ತೆ ನಮ್ಮ ರುಚಿಯಾದ ಉಪ್ಪುನಂಚಿನ ಕುಡ್ಲಾ ಶೈಲಿದ ಕಡ್ಲೆ ಮಣೋಳಿ ರೆಡಿ ಆತಂಡು. ಈ ರೆಸಿಪಿ ನಿಕುಲ್ಲ ಟ್ರೈ ಮಲ್ಪ್ಲೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಧನ್ವಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್.